ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಗುರುವಾರ ರಾತ್ರೆ ಶ್ರೀಕೃಷ್ಣ ಯಕ್ಷಗಾನ ಪ್ರಸಂಗನು ಕಟೀಲು ಮೇಳದಕುಲು ಗೊಬ್ಬೊಂದುಪ್ಪುನಗ ರಂಗಸ್ಥಳತ ಕೈತಲ್ ಕೃಷ್ಣ ಸರ್ಪೆ ತೋಜಿದನು. ಅವೆನ್ ಪತ್ತದು ಕಾಡುಗು ಬಿಡ್ತಾರ. ಸಂಗೀತಗು ಉಚ್ಚುಲು ಮುರ್ಗ ಪಕ್ಕಿಲು ಕೆಬಿ ಕೊರ್ಪ ತರೆ ಆಡಾವಂದು ತೆರಿನಕುಲು ಪನ್ಪೆರ. ದೈಮರಕುಲು ಸತ ಸಂಗೀತ ಕೇನೊಂದಿತ್ತುಂಡ ಎಡ್ಡೆ ಪೊರ್ಲುಡು ಬುಳೆಪಾಗೆ. ಗುರುವಾರ ರಾತ್ರೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ನಡತಿನ ಆಟದ ಪಗ ಕೃಷ್ಣ ಸರ್ಪೆ ಒಂಜಿ ಆಟಗು ಮರಲದಂಡ. ಕಟೀಲು ಮೇಳದಕುಲು ಶ್ರೀ ಕೃಷ್ಣ ಯಕ್ಷಗಾನ ಪ್ರಸಂಗನು ಗೊಬ್ಬೊಂದುಪ್ಪುನಗ ಕಟೀಲು ಮೇಳದಕುಲು ಶ್ರೀಕೃಷ್ಣ ಯಕ್ಷಗಾನ ಪ್ರಸಂಗನು ಗೊಬ್ಬೊಂದುಪ್ಪುನಗ ರಂಗಸ್ಥಳದಡೆ ಬೈದಂಡ. ಕೃಷ್ಣ ಸರ್ಪೆ ಬಾರಿ ಎಲ್ಯ ಉಚ್ಚು ಆದಿತ್ತದು ಕಪ್ಪು ಕರ್ದು ಬಣ್ಣುಡಿಪ್ಪುಂಡು. ಒಂದು ತೋಜುನಿ ಬಾರಿ ಅಪರೂಪ. ಆಟ ತೂವೊಂದಿತ್ತಿನಕ್ಲೆಗ್ ಕೃಷ್ಣ ಸರ್ಪನು ತೂದು ಆಚಿರ ಆತಂಡು. ಆ ಉಚ್ಚುನು ಪತ್ತುದು ದೇವಸ್ಥಾನದ ಗಂಧ ಮುಟ್ಟಾದು ಕಾಡುಗು ಬಿಡ್ತೆರ. ಏರ್ಪೋಡು.